ಕಮ್ಮಿದ ನೂಡಲ್ಸ್ ಬಾರಿ ಟೇಸ್ಟ್. उस दिन का नूडल्स बहुत अच्छा था. गई अजला मोटा मत डालो. ಬೈಯಾಂಡ್ ಗಂಟೆ ಐನಾಂಡ್ ಐನಾಂಟೆಗ್ ಇದಡ ಒಂದಿಲ್ಲ. ದೂರ ಬಂದು ದಿಯಾ ಪನ್ಪಲ್ಗೆ ಬೊಕ್ಕ ಅದೇ ದಿಯಾ ಅಲೆಗ್ ಸ್ಕರ್ಟ್ ಬ್ಲೌಸ್ ಬೋರ್ಡ್ಗೆ ದಿಬ್ಬ ನಡಿಪಿದೊಡ್ನ. ಹಾ, ದಿಬ್ಬ ನಡಿಪಿದೊಡ್. ಇದಕ್ಕೆ ಎದುಕೊಂಡ್ರುಂಟಾ ನಮ್ಮ ಈ ಚೌಕದ ಅಂಗಿ ಯಾವುಜ? ಹಾ, ಯಾವುಜಿ? ನಾನು ಇದು ದೊರ. ಏರ್ ಬಣ್ಣಿ ನಿನ್ನ ಅಜ್ಜಿ ತೂತಾರೆ ಇದು. ಹೋಗುತ್ತೆ ಅಲ್ಲ, ಸೇರ್ಪದಲ್ಲ ಅಡುಗೆನಾ? ಅಲ್ಲಿ ತಾಳೆ ತೊಂಜಿ ಮುದ್ದೆ ಮಾತ್ರ ಪಾಡೊಂದನಾ ಬಿಟ್ರೆ ಸೇಬುದ ಅಡುಗೆ. ಇದಾಡ್ಲ ದೂರ ಕಂಡ ಕುಡ್ಲ ಮುಟ್ಟವರ ಹೋದಾರ. ಚೂರು ಬೇಲೆ ದೂರ ಕುಡುಲ. ಎಂಗುಲು ಪುರಾಲೆಗ್ ಅಜ್ಜ ನಡೆಗಳು ಮೋನೆ ಮಸ್ತ್ ದಿನ ಆಂಡ್. ಜೋಕ್ಲೆಲ್ಲ ತೊಂಬಾರೆ ಬಸ್ ಆತ ಓಡೆ ಬರ್ತದೆ ತೋಪುಲು. ಬಸ್ ಇಜ್ಜಾಣ ಬಾಯ್. ಬಸ್ ಕಾಂಡಿತ್ತು ಬೊಕ್ಕ ಐಲೈನರ್ ಉಂಟು. ಐಲೈನರ್ ತೂತಲ್ಲ, ಐಲೈನರ್ ಓಲು ಈದೆತ್ತನ ಕೆಬಿಚದ ಇವಂದೇನೆ ಬರೋಣ. ಹೆಚ್ಚಿನ ಪುರಲ್ಲ ಆಡ್ಕೊಂಡು ಬರೋಣ ಅಂತ ನಟ್ಟದಿದ್ದೀನಿ ಈ ಬಸ್. ಕುಗ್ಗೆ ಬಸ್. ಐಲೈನರ್ ಇಜ್ಜೋ, ಸ್ಟಿಕ್ಕರ್ ಇಜ್ಜೆ ಅಂಡ ತಗಲಕ್ಲೆ ಬಾಬಾ. ಐಬ್ರೋ ಬೈದ್ಲಿ. ಎಕ್ಸಸೈಸ್ ಮಾಡ್ತಿದ್ದು ಬುಟ್ನ ಅದೊಂಜಿ ವಾರ ಕೂಡ ಮಲ್ತದ ಅರ್ಧೋಡು ಬುಟ್ನ ಹಂಚಿದ್ದು. ಕಿಟ್ಟಿಟ್ಟು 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 ಕಿಟ್ಟು ಕಿಟ್ಟಿಟ್ಟು ಐಲೈನರ್ ಇದಾಡ್ಗ ಕೋಟ ಊರೆಟ್ಲ ಕುಂಟು ದೊಂಬು ಒಂತೆ ದೊಂಬು ಬಂದತ್ತು. ಒಂಚೂರು ಬರ್ಸ ಬುರ್ದಿತ್ತಲ್ಲ ಆತೆ. ದುಂಬು ಕಾಯ್ದಿಚ್ಚು ವರ್ಷ ಬುರ್ದಿತ್ತು ನಾಳ ಕುಂಟು ಅವಲ ನುಂಗುದು. ಯಾವ ಯಾವ ಪಾಪ ಆತು ಪೂಪು ಬಲ. ಓಲ್ ಅಂಬ ಉರ್ಚಿದ್ದೀನಿ ಅಂಬನೇ ತಗೆ. ಓಲು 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 ಕ್ಲಿಪ್ ಉಂಡು ತರತ ತರತ ಕ್ಲಿಪ್ ಉಂಡು ಅಂಬ ಚಿಚ್. ಓ ಅವಲೇ ನೆಟ್ ಏರ್ ಮಾತ ಕುಡ್ಲಾಪಿದಾಡ್ಲ ಕುಲ್ಲೇರು ಮೇರೆ ನನ್ನ ಟೆಸ್ಟ್ ತೋನ ಪುಲ್ಲೇರು ಲೇಡಿ ಡಾಕ್ ನಾಡೆ ಮೇರೆ ಟೆಸ್ಟ್ ಟೆಸ್ಟ್ ಬಾಲು ಸರ್ ಇದೇ ಬರ್ಪುಜಿ. ಟೆಸ್ಟ್ಗಳ ತಗೊಳಪಿನಿ ಮೇರೆ ಕುಡ್ಲ ಕುಡ್ಲಾಗ ಮೂಜಾಯಿಲ ಕಿಜ್ಜಿಂದು ಪಣ್ಣೆಗ್ ಬೊಕ್ಕ ಎದುರುಕೊಪಿನಿ. ಆ ತುಪ್ಪು ನೀತು ಸಾಮಾನ ತೂಲಗೆ ಫ್ಯಾಟ್ ಬಂಡ ಅವೇ ತೋರದಕ್ಲೆಗೆ ಫ್ಯಾಟ್ ಹತ್ತು ಸಪ್ರದಕ್ಲೆಲ್ಲ ಫ್ಯಾಟ್ ಬರ್ಕೊಂಡು. ಸೋನಾ, ಸೋನಾ ಬರ್ಪಾರ? ಹೋಗುವ ಹೋಗುವ. ಕೂಚ್ಕೋ ಕೂಚ್ಕೋ ಕೂಚ್ಕೋ. ಪಾಪ, ಅರೆ ನಡಪ ಅವನು. ಅರೆ ನಡಪ ಬಲ್ಲಿತ್ತು. ಬೊಕೊಂಜಿ ನಡತಿನಾತ ಎಡ್ಡೆಗೆ ಮುರಂದಿಟ್ಟು ಬಂತೀರಿ ಪೋಯ್ತಿಂಗ್. ಸುರುಕೆ ಗುಲ್ಲುಂಟು. ಸುರುಕೆ ಗುಲ್ಲರ ಬಲ್ಲಿಗೆ. ನಿನ್ನೆ ತಾಣ್ಬೆ ಹೆಣ್ಮಾಣ ಟ್ರೈನ್ ಫೋರ್ ವೀಲ್ ಬಿಡುವ ಶುರು ಅಂತ, ಟೂ ವೀಲರ್ ಬಿಡ್ತಾರೆ. ಅಲ್ಲೇ ಹೊಸ ಇದೆಯೋ? ಭಾರಿ ಹೊಸ, ಭಾರಿ ಹೊಸ. ವರ್ಷ ಬತ್ತಿನ ಮಟ್ಟದ ನೀರು ಹತ್ತು ಬೇರು ಬತ್ತಲಿಕ್ಕೆ ವರ್ಷ ಅಂತ ಎಂಕಲ ಭಾರಿ ಜಾಲ್ಡ್ ಇಲ್ಲ ಇತ್ತೆ. ನಮ್ಮ ಕುಡ್ಲ ಬಿದಾಟ ಈತ ತೂಡು ಸಿಕ್ಕುನ ತೂಡು. ಎಂಕಲಿತ್ತೆ ಗೋಯಿಂಗ್ ಟು ಮೈಸೂರು. ಈಗ ಕುಡ್ಲ ಓದಿತ್ತೆ ಮೈಸೂರು ಹೋಗ್ಬಿಡು ಆಯ್ಲೇಕ ಎಲ್ಲ. ಅವು ಒಂಜಿ ವಾರ ರಜೆ ಇತ್ತು ಜೋಕ್ಲೆ ಪೂರ ಪೋತಲೆ ಅದೇ. ಎಲ್ಲ ಕಾಂಡ ರೀಚ್. ಆಂಡ್ ಒಂಜಿ ವಾರ ಆಣಿ ನಿಕ್ ಬರ್ತಿ ರಜೆ ಮುರಾಣಿ ಸೋಮವಾರ ಆಡ್ದು. ಅಲ್ಪ. ಈ ಸೋಮವಾರ ಬಿಟ್ಟ ಬರ್ಸಾತ ನಾಲ್ಕು ಭಾರಿ ರಜೆ. ಬೊಲ್ಲ ಉಂಟು ಈಗ ಅಂಚೆ ಪೂರ ತೂದು ಬರ್ತಾರೆ. ಛೆ, ನಮ್ಮಜ್ಜಿ ಬೊಲ್ಲದು ಏರ ಪೋಯಿನೇ ಇಜ್ಜದ. ಆ? ಅದೇ. ಅಂದ್ ಮಾತು ಕೊಡಿಲ್ಲ ಬರ್ಸಾಂಡು. ಏ ತೋರ್ಸಂಡಿಯೇ? ಬೇರೆ. ಬಂಡಾರೆ ಕಡೆ. 13 ವರ್ಷ, 13 ವರ್ಷ ಉಂಟು. ಅವಾಗೆಲ್ಲ ವರ್ಷ ವರ್ಷ ಬಂಡೆಗೆ ವಿಡಿಯೋಸ್ ಮಾಡ್ದಿ. ಭಾರಿ ಕಾಮಿಡಿ, ಭಾರಿ ಕಾಮಿಡಿ ಆಡ, ಭಾರಿ ಕಾಮಿಡಿ. ವಿಡಿಯೋ ಮಾಡ್ತಾರೆ ನೆನಪಾಪುಜಿ. ಭಾರಿ ಹೊಡಿಪಲ್ಲ ನಮ್ಗೆ ಗ್ಯಾಸ್ ಇದೆ. ಗ್ಯಾಸ್. ಗಡ್ಡೆ ತೆಗ್ತಾರೆ ಇತ್ತು ಎಲ್ಲ ಪಚ್ಚೋಡಿ ಮಾಡ್ಬೇಕು. ಎಕ್ಕರೆ. ಮಂದಿಯ. ಕೆಂಪು. ಕೆಂಪು, ಮಂಜಲ್ ಬೋಲ್ದು ಪಚ್ಚೆ. ಮಂಜಾಲ್ ಬೋರ್ಡ್ ಮಚ್ಚ, ಮಂಜಾಲ್ ಬಣ್ಣ ಬೈಟ. ಅಲ್ಲ, ನೀರು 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 ತುಲೆ ಪುರಾಲು ಪುರಾಲು. ಕೊಲ್ಲದ ನೀರು ಅಂಚೆನೆ ವಾಸನೆ. ಬ್ಯಾಟ್ರಿ ಗಾಡಿ. ಏತು ಪೊರ್ಲು, ಏತು ಪೊರ್ಲು ಯಾರ್ ಈ ಬರ್ಸಡು ಪುಡ ಏತಕ್ಕಿ ಪೊರ್ಲು ಯಾರ್. ನೀರು ಗಂಡು ಉತ್ತರ. ಇದು ಬೋಡು ನಿಜ್ಜಿ ಓ ನಮ್ಮ ಕಥ ನಮಕಂದು ಮ್ಯೂಸಿಕ್ ಬೋಡು ನಿಜ್ಜಿ ನಮ್ಮ ಕಾರಣ. ತಾನಿ ತಂದನ ತಾನಿ ತಂದನಾನೋ ತಾನಿ ತಂದನಾನೋ. ಜಾನಪದ ಪಾಡಿಯರು, ನೇ, ಜಾನಪದ ಪಾಡಿಯರು. ತಂದನಾನೋ ತಂದನಾನೋ ತಂದನಾನೋ. ದಿಗನಲ್ಲಿ ಜಾನಪದಗೆ ಜಾನಪದ. ತಂದನಾನೋ she. ನಾವು ಬಂದೆವು. ಇದೇ ರಾಗಿ. ನಾವು ಬಂದೆವು. ಈ ಅರಗ ತಾಳ ಪಾಡೊಡ್ಚಿ. ಈ ಊರ ಯಾರಿವಲು ಸೂಜಿಮಲಿ ಕಂಠವಲು ರಾಮದಲ್ಲಿ ತೋಟದಲ್ಲಿ ಗಮ್ಮನದು ಹರಡಿದರು. ಬೇರ್ಲೆ ಎದುರುಕುಲ್ಲ ನೀ ಬಂದೆ ಗುರುಚರೆ ಇತ್ತದಲ್ಲಿಗೆ. ಈ ಜನ ದಾದ ರಾಗ ಪಾಡುಂಡಪ್ಪ ಹೆಚ್ಚಿನಪ್ಪ ಈ ಜನ ಅವಸ್ಥೆ. ಕಮ್ಮಿ ಕಮ್ಮಿ ಇತ್ತು. ಕಮ್ಮಿ. ಅಪ್ಪಗ ಜವನ ನಿತ್ಯ ಪ್ರಾಯ ಆಯ್ತಾ? ಪ್ರಾಯ ಪ್ರಾಯ, ಪ್ರಾಯ ಹೆಚ್ಚಿನ. ದಿಯಾ ದೊಡ್ಡಮ್ಮನ ಶಾಲೆ ಬಪ್ಪುಂಟು, ದೊಡ್ಡಮ್ಮನ ಸ್ಕೂಲು, ದೊಡ್ಡಮ್ಮನ ಶಾಲೆ. ಇರ್ನ ಅಪ್ಪೆನ ದೊಡ್ಡಮ್ಮನ ಮಾತ್ರ. ದೊಡ್ಡಮ್ಮನ ಸ್ಕೂಲ್ ಬರ್ತಿದ್ದಲೇ. ಈ ಅಪ್ಪ ಗುರಿ ಗುಂಪು ಬಿದ್ದಿದೆ ಅಲ್ಲಿ. ದೊಡ್ಡಮ್ಮನ ಶಾಲೆ ತುಲೆ. ದೊಡ್ಡಮ್ಮನ ಶಾಲೆ, ದೊಡ್ಡಮ್ಮನ ಶಾಲೆ ತುಲೆ, ದೊಡ್ಡಮ್ಮನ ಶಾಲೆ ಲೇ ಕಪಿತಾನಿಯೋ ತುಲೆ ತುಲೆ ಏತ ಬಲ್ಲ ಶಾಲೆ ಬೋತಿನ್ ದೊಡ್ಡಮ್ಮ ಗೊತ್ತನೆ. ಆ ಬೊಕ ದುಂಬುದ ಮಲ್ಲ ಶಾಲೆ ದುಂಬು ಮಾವು ಕಪಿತಾನಿಯೋ ಶಾ ಸ್ಕೂಲ್ ಓಪನ್ ಪಂಡ ಬಾರಿ ಮಲ್ಲ. ದುಂಬುದ ಕಲಶ, ಕಲಶ ಬರಿಕ್ ದಿದ್ದೀರಲ್ಲ ಕಲಶ. ದುಂಬೊಂಜಿ ಮಲ್ಲ ನಡು ನಡು ಪಂಪೆಲ್ ನಡು ಒಂಜಿ ಮಲ್ಲ ಕಲಶ. ನವರಾತ್ರಿ ಟೈಮ್ ಡೈಕ್ ವಾ ಲೈಟಿಂಗ್ ಅತೆ. ಚೋಕ ಲೈಟಿಂಗ್, ಚೋಕ ಲೈಟಿಂಗ್ ಪೂರ. ಅಂಚ ಇತ್ತೆ ತೂಲೆಗ ಸೈಡ್ ಹಿಡ್ದಿದ್ದೀನಿ ಒಂಜಿ ಗೋಲ್ಡನ್ ಕಲರ್ ಶೋಕ್ ಇತ್ತು, ಒಂಜಿ ಲುಕ್ ಇತ್ತು. ಪಂಪೆಲ್ ಬಂದ ಒಂಜಿ ಲುಕ್ ಇತ್ತು. ಕುಡ್ಲದ ಹೃದಯ ಭಾಗ. ಹಾ, ಮಂಗಳೂರಿನ ಹೃದಯ ಭಾಗ ಅದ. ಪಾಪೆಲ್. ಆ ಪಾಪೆಲ್. ಪಂಪುವೆಲ್. ದಿಯರ್ ತಿಕ್ಕೊಂಡವು ಮಾತ್ರ. ನನ್ನ ಓದಿ ನನ್ನ ಎಲ್ಲ ತರಟಿ ಇದು ನೋಡತ್ತೆ. ನಂತು ನಂತು ಒಳಗೆ ದೀಪಿದೆ. ದಿವ್ಯ ರೋಲಾಂಡಲ್ಲ ಇಜನ ಇಜನವೇ ನಾವು ಪುಡತುದು ಇಡೀ ದೀತೇರು ಕಲಶನ. ಬಾಸುಮತಿ ಅರಿತಾರೆ ಡೈಸ. ಮುಲ್ಪೊಂಜಿ ಬ್ಲಾಕ್ ಬಯ್ಯ ಡೈ. ಅವ್ ಅರ್ಜುನ್ ಕಾಪಿ ಗಾಡತ್ತ? ನಂತುರುಡ್ಲ. ಅರ್ಜುನ್ ಕಾಪಿ. ಬಾಸುಮತಿ ಅತ್ತ ಅರುಣ ಮಸಾಲದಲ್ಲ. ಕಿಚನ್ ದಾಬಾ ಕರಗು ಕೊರ್ಲೆ ರೆಸ್ಟ್ ಯೂಸ್ ಮಲ್ಪುಲೆ ನಮ್ಮ ಅರುಣ ಮಸಾಲ ಪೇಸ್ಟ್ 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 ಪೇಸ್ಟ್. ಇದು ಓಲಿ. ಫುಲ್ ಬ್ಲಾಕ್ ಕಂಕನ. ಊರ್ದು. ಏರ್ ಹುಡ್ದಿನಿ. ನಾನು ಬಸ್ ನಾನು. ಅಲ್ಲೇ ಬಸ್ತೆ. ಒಬ್ಬ ಒಬ್ಬ. 15 ನಂಬರ್ ಉಂಟು. ಎಷ್ಟೊಂದಿನ ಕೊಂಚ ಕೊಂಚ ದೂರ. ಮತ್ತೆ ಬಂದದ್ದು ಪಂಪೆಲ್ಲಿಗೆ ಕಲಶದ ಸರ್ಕಲ್. ಗ್ರಿಲ್. ಕೈ ಬಿದೆ ಮಾಡಿ ಚೋಲ್ ಗ್ರಿಲ್ ಗ್ರಿಲ್ ಹತ್ತು ಒಂಜೊಂಜೆ ಒಂಜೊಂಜೆ ಆರ್ಡ್ರ್ ಗ್ರಿಲ್ ಅವು ಇಂದು ಒಂದು ಮುಲ್ಪ ಒಲ್ಪಲ ಇಜ್ಜಿ. ಗುಡ್ಸು ಬೇಡ. ಹಾಗೆ ಪಿದೇಡ್ ಅಕ್ಕಡ ದಿನ ಹುಡುಗನ ಅನ್ನಬೇ ಪಿದೇಡ್ ಅಕ್ಕಡ ದಿನ ಅಲ್ಲ. ಅವನು ಫ್ರೆಶ್ ಚಿಕನ್ ಎಲ್ಲ ಹೋಗೋಣ. ಕೇಂಡರೆ. ಸರಿ ಕೇಂಡರ ಮಶ್ರೂಮ್ ಅಂತೆ. ಮಶ್ರೂಮ್ ఉందే ಬಂಡಾರ. ಆರು ಒಂದು ಮೂಸೋಡು ಅಂಟು. ನನ್ನ ಮೊಸರು ಉಂಡಗೆ ಎಂಡಿ ಜಾರತೆ, ಮೊಸರು ಉಂಡಗೆ ಎಂಡಿ ಜಾರತೆ. ಅಲ್ಲೇ ರೋಡ್ ಮಿತ್ರ ಹೋಟೆಲ್ ಮೂಲ. ಹಾ ಮನುಷ್ಯರ ಮೂಲಿ. ಪೋಯ್ ಪೋಯ್. ಮುಲೊಂಜಿ ಮುಲು ಮುರಾಣಿ ಮುಲು ಮುರಾಣಿ ಅವು ಎದುರು ಎದುರು ರೇಷ್ಮೆ ಬಾರ್ದ ಅಲ್ಪ ಮುರಾಣಿ ಮುರಾಣಿ ಎಂಕುಲ್ ತಿಂತುಜ ಮೊಕುಲ್ ಜೋಕುಲ್ ಮಾತ್ರ ತಿಂತೀನಿ. ಬಾರಿ ಶೋಕ್ ಇತ್ತು. ಒಂಜಿ ನೂಡಲ್ಸ್ ಇತ್ತುಂಡು, ಸೂಪರ್ ಇತ್ತು. ನಾಗೂರಿ ನಾಗೂರಿ ರೇಷ್ಮಾ ರೇಷ್ಮಾ ಬಾರ್. ಅಲೆ ಮೂಲೆ ಅಲೆ ಅಲೆ ಟ್ಯಾಂಕ್. ಎಂಕುಲು ದಸರಾ ರಜೆಟ್ ಅಲೆ ಮೂಲೆ ಮೂಲೆ ಅಲೆ ಉಲೆ ಉಲೆ ಬಸ್ ಸ್ಟ್ಯಾಂಡ್ ಪಿರವು, ಬಸ್ ಸ್ಟ್ಯಾಂಡ್ ಪಿರವು ಅಲೆ, ಬಸ್ ಸ್ಟ್ಯಾಂಡ್ ಪಿರವು ಅಲೆ. ಅಲೆ ಅವಳು ಮಶ್ರೂಮ್. ಅಲೆ ಅವಳು ಮಶ್ರೂಮ್ ಉಪ್ಪುಜಿಂದಲ್ಲ ತರಕಾರಿದ ಮಸ್ತ್ ಇತ್ತು ಅವಳು. ಗಾಡಿ. ಅವಳು ಇಜ್ಜ ಅಂದದೆ ಮಶ್ರೂಮ್, ಅವಳು ಮಶ್ರೂಮ್ ಇಜ್ಜ. ಮೂಲ ಇವರ ನೂಡಲ್ಸ್ ತಿಂತ. उस दिन का नूडल्स बहुत अच्छा था, उस खाने को आ गई. अजला मोटा मत डालो ಏತದೆ. ರಡ್ಡು ಹಾಫ್ ರಡ್ಡು. ಹಾಂ ರಡ್ಡ್. ದಿಕ್ಕು ಬೋಡ. ಹಾಂ ಎಂಕ್ ಬೋಡು. ಹಾಫ್ ರಡ್ಡು ಹಾಫ್ ಮೂಜಿಡೆ. ಹಾಂ ಪಾಂಚ್ ಹಾಂ ಚಿಕನ್. ಮುರಾಣಿ ಬಾರಿ ಶೋಕ್ ಇತ್ತು ಅಂಚ ಬರ್ತೀನಿ ತಿಂದರೆ ಸ್ವಲ್ಪ ಚೀಪ್ ಅಲ್ಲ ಕಮ್ಮಿಲ್ಲ ಖಾಲಿ 40 ರೂಪಾಯಿ. ಫುಲ್ಲು ಚಿಕನ್ ನೋಡೋಷ್ಟು ಪೀಸ್ ಫುಲ್ ಮಾಡಿ. ಇಲ್ಲಿ ಮಾತ್ರ ಜನ ಕಮ್ಮಿ, ಮುರಾಣಿ ಫುಲ್ ಇತ್ತು. ಕುದರ್ದಾಲೆಜ್ಜಿ ನಾಗುರಿ ಸುಜ್ಜಿ ಚೈನೀಸ್ ಉಂಟು ಯಾಕೆ? ಸೂಪರ್. ಹಾಂ, ದಾದ ಪಂಡ ಮುರಡೆಂಕುಲು ಏ ತಿಂತಿದ್ದೆ ನಾಲ. ನಾಲ್ ತಿಂದೆ, ಏಕುಲು ತಿಂತಿಜ್ಜ? ನಾಲ್ಕುಗೆ ಮೂಜಿ ಮೂಜಿ ತಿಂತೀನಿ. ಎಂಕುಲು ನೆನಪಿದ್ದ ನಾಲ್ಕು ನಾಲ್ಕು ಪತ್ತು ಕೊಟ್ಟು ಹೋಗ್ತೀನಿ. ಆ ಮುಟ್ಟಂದೆ ವೇಟರ್ ಗಾಡಿ ದಡೆ ಕಾಣ್ತದೆ. ನಿಕಲ ಮೂಜಿ ಆತ ನಾಲ್ಕ ಕೊರಿ ಅದು ಕಾಣ್ತದೆ. ಕಾಸು ಪಿರಗೋಡು ಆತ. ಅಂಚೆ ಅನ್ನ ಎನ್ನೊಂದು ಎತ್ತೇನೆ, ಎನ್ನೊಂದು ಎತ್ತೇನೆ. ಬರ್ತೀರಿ ಮುರಳಿ ಪಂತೀರಿ ಬೈದು ಆತ ಅಂದು. ಅತ್ತು. ಆ ಬರಡ್ ಬರಡ ಬರಡ್ ಬರಡ್ ಮುರಣಿ ಕಟ್ಟದ ಅದು. ಮುರಣಿ ಪಂಡೆರೆ ಬತ್ತು ತಿಂತ ಇತ್ತ ಕಟ್ಟದಿಗೆ ಅವು ಪ್ಲಾಸ್ಟಿಕ್ ಬೊಚ್ಚಿ. ಮುರಣಿ ಪ್ಲೇಟ್ ಕೊಡ್ನಾಗ అందుకే ಪ್ಲಾಸ್ಟಿಕ್ ಪ್ಲೇಟ್ ಕೊಡು. ಬರ್ರೆ ಪಣ್ಣು ದಾದೆ ಪಣ್ಣ ತಿಂದುವಲ್ಲ ಬರ್ರೆ ಪಣ್ಣು ಅಂಚ. ಮುರಾಣಿ ಅಂತ ತಿಂತು ಜೊತೆ ఇంకా ಬೊಕ್ಕ ನಿನ್ನೊಂದಿತ್ತು ಆಸೆ ಅವನಿತ್ತು ನಿಂಗೆ. ಬೊಕ್ಕ ಪೋಯ್ ಬೊಕ್ಕ ಏಪ ನೆಟೆ ಕುಡೋರ ಪಾಸ್ ಆಪುಜ ತಿಂತುಜ ಪನ್ನ ಇನ್ನು ಎನ್ನ ಅನ್ಎಕ್ಸ್ಪೆಕ್ಟೆಡ್ ಪಾಸ್ ಆಯ್ತು. ಇನ್ನು ಸ್ಕೂಲಿಗೆ ರಜೆ ಎತ್ತಿನೆಟ್ ಬಸ್ ಎತ್ತಿನೆಟ್ ಇತ್ತ. ಉಂದ ಅಕ್ಲೆ ಗಾಡಿ. ಕಮ್ಮಿದ ನೂಡಲ್ಸ್ ಬಾರಿ ಟೇಸ್ಟ್. ಮಂಜಿ ಫುಲ್ ಆಪುಂಡು, ಮಸ್ತ್ ಉಂಟು. ಚಿಕನ್ ಹ್ಞೂ. ಪೂರ ಉಂಡು ಉಂಡ್ರೆ ಅವನ. ನಿಕ್ಕ ಫ್ರೈಡ್ ರೈಸ್ ಅಕ್ಕ. ನಾನು ಫಸ್ಟ್ ಫ್ರೈಡ್ ರೈಸ್ ತಿಂದಿನಿ ಏಪ ಗೊತ್ತುಂಡಾ? ಎನ್ನ ಮದಿ ಆಹಾ ಮದಿಮೆದ ಶಾಪಿಂಗ್ ಪೋನಾಗ ಬಯ್ಯಾನಾಗ ಈ ಕಂಕನಾಡಿಡು ದೊದೊಂದಿನಿ. ನಾನು ಫಸ್ಟ್ ಟೈಮ್ ತಿನ್ಪುನು ಫ್ರೈಡ್ ರೈಸ್. ಇದು ಬೇಗ ನಮ್ಮ ಮುರಳ್ ಲೇಟ್ ಆತಲ್ಲ ಎಮ್ಮರ ಕರೀದುಂಡು. ಶೀ ಓಡೆಗೆ ಚಂಡು ಕೊಲೆಗೆ ಎನ್ನ ಚಕ್ಕೆಲ್ಲ ಕುಲ್ಲೊಡ್ಚಿ ಒಕೆಂಚಿನ ಕುರ್ತೆಲು. ನಮ್ಮ ನಾಗುರಿ ಇಜ್ಜಿ. ನೀರು ಬರೋಡ್ ಚೀರ್ ಬಿದಾಯಿ ಒಲೆ ಮೀನು ಕಾರ್ದುಲೇ ಮೀನು ಗುರಿ ಗುಂಪು. ಬಾಳೆ ನೀರು ತಂದುಕೊಂಡಿದ್ದೀರಿ ಮಕ್ಕಳು. ತಂದೂರ್ ತಂದೂರ್ ಕಿಚನ್. ತಂದೂರ್ ಕಿಚನ್. ತಂದೂರ್ ಕಿಚನ್ ಎಲ್ಲ ಓಪನ್ ಗಾರ್ಡನ್. Family restaurant. Garden ಅಂದತೆ. Veg and non veg ಪಯ್ಯಡು ಮಲ್ಲೆಜ್ಜೆ ಕಾಯಿ ಗುಂಜಿನ ಗ್ರಿಲ್ ಗ್ರಿಲ್ ಒಂದೊಂದು ಅಲ್ಲ ಗ್ರಿಲ್ ಗ್ರಿಲ್ ಒಂದೊಂದು. ನನ್ನ ಒಂಜಿ ಮಾತ್ರ ಕನ ನಿಕ್ಕು ಮಾತ್ರ ತಿರಗ್ಲ ಬೋಡ ಒಕ್ಕಡೆನ್ನ ಗಂಜಿ ಒರಿ ಉಂಡವು ಮಕ್ಕಳು. ಇದು ನೂಡಲ್ಸ್ ತಿಂದ್ರೆ ಉನ ಇದು ಕೂಡ ಗ್ರಿಲ್ ಗ್ರಿಲ್ ದಾದೆ ಆ ಚೋಕಿತ್ತು. ಇದು ಅಡ್ಡಿಯಾರ ಆಮೇಲೆ ಸಹ್ಯಾದ್ರಿಯಾ? 5 ನಿಮಿಷ ತಿಕ್ಕುಡಿ ಒಕ್ಕಡ್ ದಿಪ್ಪು ಅವೇನೆ ಎತ್ತು ಕೊರ್ಪುನತ ಗೆಂಡಡು ಕಾಯರೆ ಪಾಡುವಿರತ್ತೆ ಅವೇನೆ ಎತ್ತು ಕೊರ್ಪುನತೆ ಕೂಡ ಕೈಪೇರುಂಡ ಗ್ರಿಲ್ ಗ್ರಿಲ್ಲ ಗ್ರಿಲ್ಲ ಗ್ರಿಲ್ಲ. ಮೋನೆಡ್ ತೆಲಿಕೆ ಬರ್ತೇನೆ. ದಾದಂಬೆ. ಎಂಚಲ ಒರುಂಬ ರ್ಯಾಂಡ್ ಮುಟ್ಟುನಾಗ ಒರುಂಬ ರ್ಯಾಂಡ್ ಛೇ ಕುಡ್ಲ ಹೋದನ್ನಾಗ ಬೇಲೆ ಸುಮಾರು ಉಂಟು. ನಾನಲ್ಲ ಸುರು ಫ್ರಿಜ್ ಮಧ್ಯಾಹ್ನ ಮೀನನ್ನು ಮಲ್ದಿದ್ದೆ. ಅಯ್ಯೋ ದೇವರೇ, ದಾಲ ದೀಯರಿಜಿ ಸ್ಲ್ಯಾಪ್ ಉಡು ಪಿಜಿನ್ ಜಿಂಜಿ ದಾಂಡು ಸ್ಲ್ಯಾಪ್ ಉಡುದೆ ಒಂಜಿ ವಸ್ತು ದೀಯರಿಜಿ ಪಿಜಿನ್ ಜಿಂಜಿ ದಾಂಡು. ರಪ್ಪೊಂಜಿ ಎಂಕ್ಲೆಗ್ ಏರೆ ಗ್ಲಾಸ್ ಬರ್ಚಿ ಸಾಲ್ಯನ ಒಲ ಉನು ವೇರು ಈರುನ್ ಪರತೆ ಬೂತ ಒಂಜಿ ಫ್ರೈ ಮಾಡ್ತದ ರಡ್ಡು ಉನ್ಕ ಈ ವ್ಲಾಗ್ ನಡೆ ಎಂಡ್ ಕೊರ್ತ.